ಪುಲ್ಯ ಕಾಂಡದ ಸೊಲ್ಮೆಲು ಎನ್ನ lovely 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 ಬಂದುಲೆ. ಕಾಂಡೆ ಯಜಮಾನ್ರು ಬೇಗ ಲಕ್ಕದ ಪನರಿ ಬೈಲು ಪೋದಿತ್ತೇರು. ಎಂಕುಲು ಆರ್ ಬ ಪಿರ ಬನ್ನೇಟ ಲಕ್ಕದಿಜ್ಜಾನ್. ಬೊಕ್ಕ ಲಕ್ಕಿ ಬೊಕ್ಕ ಪಂಡೇರು ನನ ಏಪ ತಿಂಡಿ ಆಯರೆ ರಸ್ಕ್ ಬಟರ್ ಇತ್ತುಂಡು, ಐಟೆ ಚಾ ಪರಿಯ. ಅಂಚ ಇತ್ತೆ ಕೋಡೆಗೆ ಲಾಸ್ಟ್ ಕೊಳಲಿದ. ಅಂಚ ಮಕ್ಕಳು ದಾದನ ಬೀಸ್ ರೋಡ್ ಪೋಯರ್ ಇತ್ತು. ಅಂಚ ಕಜಿಪುಗ್ಲ ಕನಪು ಬಂದು ಪೋದಿತ್ತೇರು. ಐದು ಬೊಕ್ಕ ಇತ್ತೆ ಯಾನ್ ಎಡಿಟ್ ಮಂತೊಂದಿತ್ತ, ತನಗೆ ಎನ್ನ ಮಗನ ಕಾಲ್ ಬತ್ತಂಡು, ಚಾದೀಲೆ ಚಟ್ನಿ ಮಲ್ಪಲೆ, ಚಾದೀಲೆ ಚಟ್ನಿ ಮಲ್ಪಲೆ. ಅಂಚೆನ ಎಡಿಟ್ ಅರ್ಧ ಅದೇ ಉಂತುಂಡು. ಕಾಂಡೆ ಬಟರ್ ರಸ್ಕ್ ತಿನ್ ಚಾ ಪರ್ತೀನಿ. ತಿಂಡಿ ಕಂತ ಎಂಕುಲು ಹೋಟೆಲ್ ಹಿಡ್ದು ಚಾ ದೂರ ಚಾದೀಲೆ ಚಟ್ನಿ ದಿಲೆ ಬೊಬೆ ಬಾಡಿ ಎನ್ನ ಮಗೆ. ಅಂಚಿತೆ ಚಾ ದೀತೆ ಚಟ್ನಿ ಮಂತೇನ ಚಾ ಪರೋಡು 10 ಗಂಟೆದ. ದಾನೆ ತಿಂಡ್ರೆಜ್ಜಿ ಮೆತ್ತೆ ಸೊಪ್ಪು ಗಂಧ ಇದು ಬ್ರೆಡ್ ಬ್ರೆಡ್ ಬೋಂಡ ವಡೆ ಇಂಚಿನೆ ಬಟಾಟೆ ಅಂಬಡಿ ಇದು ಪೂರ ಬೈದನ್ ಚಟ್ನಿಯನ್ನ ಆರ್ ತೇವ್ದ ಕಾರಡು ಕಂಜಿ ಕಟ್ಟೋ. ಅವು ತಿನ್ಪುಜಿ ಎಂಚಿನ ಪಾಡ್ಲಲ್ಲ, ಪೇರ್ ಆಪುಜಿ, ಹಾರ್ಲಿಕ್ಸ್ ಆಪುಜಿ, ಬಾರ್ ಜೋರುಂಡು. ಆಯುಷಾಣಲ್ಲಿ ಇದು ಬಡಿ ಪದ ಜೆಲ್ಲಿ ಉಪ್ಪುನಾಗ ನ್ಯಾವು. ಅಲ್ಲೇ ಕಾಂಡ ಬೊಕ್ಕ ಎಂಕ್ ಬ್ಲಾಗ್ ಕಂಟಿನ್ಯೂ ಮನ್ಪೇರ್ನೆ ಆಯ್ಜಿ. ಗುಡ್ಡೆ ಕನಕ್ ಕನಯರತ್ತು ತಿರ್ಗೋಂದು ನಡತೋಂದು ಪೋಯರ ಕೈಕಾರ್ ಲೂಸ್ ಆಯರೆ. ಒಕ್ಕದ ಇರ್ ಕನಕ್ ಕನಯರಂದ ನಮಕ್ ದಾದ ಮಲ್ಪೆರೆ ಕನಕನು ಪಂತದು ನಮಕ್ ಇಕ್ಕ ಕನಕಂದು ಪೋಡೆ ಬರ್ಪಾರ ಬರ್ಪುನಾಡ ಬೀಗ ಆಡುವ ಬರ್ಪಾರ ಕೊಲ್ಲುವಾರ. ಆ ತೀರ್ ಜಿಂಡ ಬರೋಡ್ಚಿ ಕುಲೋನ್ಲೆ. ಕಾಂಡೆ ವ್ಲಾಗ್ ಸ್ಟಾಪ್ ಮಲ್ತಿ ಬೊಕ್ಕ ಕಂಟಿನ್ಯೂ ಮನ್ಪೇರ್ಲ ಆಯ್ಜಿ because of ಯಜಮಾನ್ ರೆಡ್ದು ಯಜಮಾನ್ ರೆಡ್ದು ಯಜಮಾನ್ ರೆಡ್ದು ಯಜಮಾನ್ ರೆಡ್ದು ಯಜಮಾನ್ ರೆಡ್ದು ಎಂಕ್ ವ್ಲಾಗ್ ಕಂಟಿನ್ಯೂ ಮನ್ಪೇರ ಆಯ್ಜಿ. ಮೊಕುಲತ್ತು ಮೊಕುಲು ಓಡೆ ಮೊಕುಲು ದೆಕ್ಕ ಬಿದರ್ದಿನ ಕದ್ರಿ ಬಾರ್ಕ್ ಗಿ ನಮ್ಗೆ ಗ್ಲಾಸ್ ಪೂರ ಒಂದು ಪೋಪುನು ಗುಡ್ಡೆಗ್ ದಾನೆ ಕಂಟಿನ್ಯೂ ಮಲ್ಪೇರ ಆಯ್ಜಿ ಬಂಡೆ ದಾದಂಬೆ ಕೆಸರು ಹೋಯ್ತ ಕೆಸರು ಎಂಚಿನ ಮಾರಾಯ ಅಂದಲಂದುವಾ ಈ ಒಂಜಿನ ಅರಮನೆ ಅತ್ತುಂಬೆ. ಬ್ಲಾಗ್ ಕಂಟಿನ್ಯೂ ಮಂತಾರ ಆಯ್ಜಿ. ಬೊಕ ಎಂಕುಲು ಸಾರು ಮಲ್ತದು, ಹಪ್ಪಳ ಕೈತದು, ಸೊಪ್ಪು ಮಲ್ತದು ಉಂಡ. ನಿಂಗ್ಲೆಗ್ ಯಜಮಾನ್ರು ಸೊಪ್ಪು ಕಂಡ್ರೆ ಆ್ಯಕ್ಚುಲ್ ಆರ್ ಪೋತಿನಿ ಕೋರಿ ಜನ ಮೀನು ಕನಕ ಬಂದು ಅಂಡ ತಿಂಡ್ರೆ ಇಜ್ಜಿಗೆ ನಾನ ಇನ್ನಿ ಮುಟ್ಟ ಐಗ ಕಂತಿಜ್ಜೆ ಏರ ಪಂಡೇರ್ಗೆ ಇಂಟ್ರಿಂದ್ರ ಇಜ್ಜಿಂದು ಉಂತ್ಲೆ ಯಜಮಾನ್ರೆ. ಏ ಇಲ್ಲಿ ಬನ್ನಿ ಮಾರೆ, ಕೈ ಕೈ ಹಿಡ್ದು ಹೋಗುವ ಮಾರೆ, ನೀವೆಂತ ನನ್ನನ್ನು ಬಿಟ್ಟು ಹೋಗುದು? ಕಿನ್ನಿ ಬಿರೆಲ್ದ ಈಗ ಇಂದು ಸುತ್ತು ಬರ್ರುಂಡ ಅಗ್ನಿಗುಂಡ. ಹಾಂ ಅಂಚ ಯಜಮಾನ್ರೆ ಹಿಡ್ದು ಇತ್ತೆ ಹೊಸ ಬೇಲ ಪಿಕ್ಚರ್ ಶೂಟಿಂಗ್ ಆಪುನ. ಬೇ ಸಿ ಅಂಚ ಯಜಮಾನ್ರೆ ಹಿಡ್ದು ಬ್ಲಾಗ್ ಕಂಟಿನ್ಯೂ ಮನ್ಪೇರ ಆಯ್ಜಿ. ಬೊಕ್ಕ ಅಜ್ಜಿಗೆ ತೀರುಜಿಗೆ ಬರ್ಪುಜೇರಿಗೆ ಗುಡ್ಡೆಗ್ ಗುಡ್ಡೆ ಪಂಡ ಆರ್ ಕನಕ. ಅಂಚೆತ್ತೆ ಒಂಜಿ ಸುತ್ತು ಇನ್ನೊಂಜಿ ಫಂಕ್ಷನ್ ಇತ್ತುಂಡು ಇಲ್ಲೊಕ್ಕೆಲು ಏರ್ನ ಪಂಡ ಎಂಕಲ್ನ ಫೋಟೋಗ್ರಾಫರ್ನ ಪಂಡ ಆಯುಷ್ ಎಂಕಲ್ನ last year wedding ಆ್ಯನಿವರ್ಸರಿದ photos ದೇಯ್ದಿನ ಅರ್ನ. ಎಂಕ್ಲೆಗ್ ಫಂಕ್ಷನ್ಸು ಇನ್ವಿಟೇಷನ್ಸ್ ರಾಶಿ ಇಪ್ಪುಂಡು. ಆಂಡ ಯಾನ್ ಅಟೆಂಡ್ ಮನ್ಪುನ್ ಕಮ್ಮಿ, ಪೂರ ಬೇರೆ ಪೋದು ಬರ್ಪೇರು. ಯಾನ್ ಬೊಕ ಪೋಪೆ ಅಂಚಿನೆಕ್ ಪಂಡ ಏನನ್ ಮಸ್ತ್ ಮೋಕೆಡ್ಲೆತ್ತೆರಡ ಬರೋಡೆ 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 ಏನು ಫೋರ್ಸ್ ಮಂತೇಡ್ದ ಅಂಚ ಪುರಿ ತಿನ್ನಕ್ಕೆ ಯಾನ್ ಪೋಪೆ. ಇಜ್ಜಿನ ನಮ್ಮ ಕಮ್ಮಿ ಪೋಪುನ ಪೂರಕ್ಕೆ ಯಜಮಾನ್ರೆ ಸುಧಾರವೇರು ಪೋದು. ಅಂಚ ಇಂಕ್ ಮಧ್ಯಾಹ್ನ ನಾನು ನೆನಪಾಣಿದ್ದು ದಾದನ ಫಂಕ್ಷನ್ ಇತ್ತು. ಆರು ಪಾಪ ಹಿಂಗೆ ಮುಜು ಮುಸಲ ಕುಡ ಕುಡ ಮೆಸೇಜ್ ಮಾಡ್ತೇವೆ ಬರೋಡು ಬರೋಡೆ ಬಂದು ನಾನು ಓಕೆ ಬಂದಿತ್ತೆ. ಇಂಬೇರು ಪೋರ್ದು ಕೊರಗಜ್ಜನ ಕಟ್ಟದಪ್ಪ ಎಲ್ಲಂಜಿ ಕೋಲ ಅಂಚ ಬೇ ಪೂರ ಬೇಲೆ ಅವನಿತ್ತು. ನಾನು ಚಂಬೇರು ಅಡೆ ಪೋತೀನಿ ಅಂಚೆ ಅನ್ ಫಂಕ್ಷನ್ ನೆನಪಾಯ್ತು. 12 ಗಂಟೆ ಕಾಲ್ ಕೊರ್ ನಂಬೇರು ಮೊಬೈಲ್ ಬುಡ್ದು ಬೋದಿತ್ತೇರು. ಯಾನ್ ಅಲ್ಪದಾರೆಗು ವಿಜಯನ್ನಾಗ ಕಾಲ್ ಮಲ್ತೆ ಅಲ್ಪದ ನಮ್ಮ ಕಟ್ಟೆದಾರೆಗೆ. ಆರು ಓಲ ಬ್ಯುಸಿ ಇತ್ತಾರೆ, ಆರ್ಲ ಫೋನು ಪಿಕ್ ಮಲ್ತಿಜೇರು. ಅಂಚಿ ಈ ಜನ ಬತ್ತಿನ ಇಜ್ಜ ಅಂಚಿ ಇಲ್ಲೋ ಕೆಲ್ ಪೋಪುನ ಕ್ಯಾನ್ಸಲ್ ಆಡ್ ಬಯ್ಯ ಪೋಯಿಂದು ಇತ್ತಿಂದ ಬಯ್ಯ ಪೋಯಿ ಪಣ್ಣತ ಹಾ ಬಯ್ಯ ಪೋಯಿ ಬಂದಿತ್ತುಂಡು ಬಯ್ಯನ ಇಂಚು ಪೋಯಿ ಬಂದೆ ಪುನರ್ ಪುಳಿತ ತಪ್ಪುಂಡತ ಅದು ಗ್ಲಾಸ್ ಬರೋದದ ಸೋನಾ ಎಂತ ಸೋಮಾರ ನಿಮ್ದು ಎಂಕ್ ನಂಗೆ ಡ್ಯಾನ್ಸ್ ಉಂಡು ಏರ್ನ ಮಾತ ಅದ್ಭುತ ಪ್ರದರ್ಶನ ಏರ್ನ ಮಾತ ಆಯ್ಸಿನಾಳ ಡ್ಯಾನ್ಸ್ ಪೂರ ಓಡುವ ಅಂತಾರೆ ಡ್ಯಾನ್ಸ್ ಬೊಡ್ಚಿನಿಗಲ್ಲ ಡ್ಯಾನ್ಸ್ ಯಾವ ನಿಕಲ್ಲ ಡ್ಯಾನ್ಸ್ ಬಂಜಾರ ನಾನು ವೀಡಿಯೋ ಡ್ಯಾನ್ಸ್ ಬರ್ಚಿ ನಮ್ಮ ಇಂಚೇನೆ ಡ್ಯಾನ್ಸ್ ಮನ್ಪುಗ ವೀಡಿಯೋ ತೋಚ್ ನೋಡ್ಚಿ ಡ್ಯಾನ್ಸ್ ದೊಂಬುಗು ತೋಜು ಜಾಂದ್ ಆಯ್ಸ ಬ್ಯಾಕ್ ಬಾರ್ಚಿ ಹೋಗ್ತದೆ. ಕೋಡೆ ಬಾರಿ ಬರ್ಸ ಅಂಚಪುರ ನೀರು ಅಂತದನ್ ಕೋರೆಡು. ಕೋರೆಡ್ ನೀರು ಅಂತಾನೆ ತೋಡು ನೀರು. ದಾದೆ ಮಲ್ಲಂದು ಎಂಚಿನ ಪುನರ್ ಪುಳಿತ ಮರ ಪುನರ್ ಪುಳಿತ. ಬರ್ತಾರ. ತಪ್ಪುದ ಚಟ್ನಿ ಶೋಕ ಆಪುನು ಕಜಿಪುಗ್ಲ ಪಾಡ್ವೇರತೆ ತಪ್ಪಾಯ್ತಾ ಅದೇ. ಕಜಿಬು ಬಾರ್ಸೋಕಿ. ಯಾನ್ ಏತ್ ಮಲ್ಲ. ಹೋಯಾ ವೈ ಓಯ್ ಓಯ್ ಹಂಚಿ ಪೋಯಿ. ನಾಲಗಿ ನಲಿತುದು. ಪಂಡೆ ಗಾಲಿ. ಈರ್ ದಾದ ಮಾರ ಒಬಿರಾಯ ಕಾಲಡುಲ್ಲಾರ ಇಂಚಿನೇ ಲಾಕ್ಡೌನ್ ಟೈಮ್ಡ್ ಮೆಗ್ದಿನ ಹಾಕೊಂಡು ಜೋಕುಲ್ ಪುರಿತ್ತೆರ್ ಎಂಕುಲು ಡೈಲಿ ಬಯ್ಯ ಬತ್ತ ತಿಂದಿನ ಕರಾರೆ ಮೂಲು ಬಲ್ತೊಂದಿತ್ತ ಬೊಕ ರೇಸ್ ಇತ್ತು ರೇಸ್ ಮಲ್ತೊಂದಿತ್ತ ಹಾ ಚಪ್ಪಲ್ ಬಾಡಂದ ಬಲಿ ಪೊರ್ಚಿ ಡೊಂಕನ ಡೊಂಕ ಎಂಕ ಯಾನ್ ದುಂಬೆ ಉದಾಸಿನ ಡೊಂಕಾಡು ಮೂಲೊಂದು ಡಬ್ಬಿ ಉಂಡು ನಮ್ಮ ಡಬ್ಬಿದ ಮಿತ್ತು ಕುಲ್ಗ. ಮಾತ್ರ ಈ ಬುಡ್ರೆ ಈ ಬುಡ್ರೆ ಒಂದು ತೊಡಚ. ಹೋಗ್ಬಿಡ್ರೆ. ಟೊಂಕ ಇಲ್ಲಿ. ಟೊಂಕ ಅಂಚಿನ ಅಲ್ಪದಿ ಲೈನ್ ಪಾಡ್ಲ ರೆಡಿ ಸ್ಟಡಿ ಗೋ ಪನ್ ಪೆನ್. ಜೋಕುಲು ಉಪ್ಪುನಾಗ ಕಾಮಿಡಿ ಬಾರಿ ಜಾಲಿ ಅವನಿತ್ತಿನ ಆತ ಕಿನ್ನಿ ಲಾಸ್ಟ್ ಇಡು ಬಲಿಪುನು ದಕ್ಷ ದೂರು ಡೋಂಗಿ ಮಲ್ತು ಬಲಿಪುನು. ರೆಡಿ 1 2 3. ಆಯ್ಗ ಗೊತ್ತು ಜಿಯೇ ಓ ದೇವರ ಆಯ್ಗ ಗೊತ್ತು ಲೆಜ್ಜಿನ ಡೊಂಕಾಯ್ ಇಂಜನು ಪಾಡುನು. ಗೊತ್ತುಂಡು ಬಾಲಿ ಬಾಲಿ. ಕಪ್ಪೆ ಎತ್ತುಂದು ಗುಪ್ಪೆ. ಇತ್ತೆ ಮೇಲ್ಪಾಯದ ಕಲ್ಲಂದೆಗ್ ಪೂರ ಪುದರುಂಡು ಪಾಯಾಗ ಇತ್ತೆ ಪೂರ ಮುಲ್ಪ ಕಲ್ಲು ಲಾಕ್ಡೌನ್ ಟೈಮ್ ನೆಟೆ ಪೂರ ಕಲ್ಲಿಜ್ಜಾನ್ ಅಪಗದೊಂಜಿ ವೀಡಿಯೋ ಒಪ್ಪೊಡು ತುಲೆ ಯಜಮಾನ್ರು ಪಂತಿನ ಪದ್ಯವು ಈ ವಿಡಿಯೋದ ಈ ವಿಡಿಯೋ ಬೇರೆ ಪಂತಿನ ಸಾಂಗ್ ಒಂದು ಟೈಟಲ್ ಇಪ್ಪೊಡು. ಹಾಂ ರೆಡಿ 1 2 3. ಆಯುಷನ್ನೇ ಫಸ್ಟ್ ಆಯುಷನ್ನೇ ಫಸ್ಟ್ ಆಯುಷನ್ನೇ ಫಸ್ಟ್. ಕಂಪೌಂಡ್ ಆತನತೆ. ಅದೇ ಬಾಬಾ ಅಖಿಲ ನನ್ನ ಮುಂಚೆ ವೈಫ್ ಫೋನ್ ದೆಕ್ಕುನ లేదా ಬರಿಕಿ ದೆಕ್ಕಿಯಾರೆ ಪೋಯಿ ಎಡೆ ಮುಟ್ಟ ಬೋದ ವಾಕಿಂಗ್. ಹಾ ಪುನರಳಿತ ತಪ್ಪು ಮೂಲುಂಡು ಬಿಟ್ಟು ಪೋಲಿ ಅದಕ್ಕೆ. ಅಜ್ಜೋದ ಮಿತ್ತು ಅಜ್ಜೋನು ದೀದು ಅಲ್ಲೇ ಕಾಡು ಮಲ್ಲಿಗೆ ನಾವು ಇತ್ತ ದೇವರ ಯಾನ್ ಇತ್ಲೇಟ ನಿಂದ ಅದೇ ಮಲ್ಲಿಗೆ ಕಾಡು ಮಲ್ಲಿಗೆನ ನಿಜ ಮಲ್ಲಿಗೆನ? ನಿಜ ಮಲ್ಲಿಗೆ ಎಲ್ಲ ಕೊಂಡು. ಅವೇ. ನಿಜಾನೇ ನಾನು. ಬೊರ್ಚಿ ಅದಿಕ್ಕ ಪಸಂಗ ದಾಯಿಗಿರೆಗ್ ತಿರ್ತಲ್ಪ ಓ ಪುನರ್ಪುಳಿ ಏ ಪುನರ್ಪುಳಿ ಆತುಂಡಿಯೇ ಮಸ್ತುಂಡು ಕಾಯಿ ಪುನರ್ಪುಳಿ ಒಯ್ ಕ್ಲಾಪುಂಡಾ ಒಯ್ ಕ್ಲಾಪುಜಾ ಛೇ ಬೇರೆ ದಾಖಲಿತ್ತು ದೆತ್ತು ಕೊರ್ತುವೆ ಅತಿತ್ತೆ ಕಾಯಿ ಕೊಯ್ಯೊರ್ಚಿ ಬೊರ್ಚಿ ಕಾಯಿ ಪರಂದಿ ಬೊಕ್ಕದೆಪ್ಪೆರಲ್ಯ. ಚಟ್ನಿ ಕಡೆ. ಅತ ತೆಲ್ಯ. ಬಕ್ಲಿ. ಯಾವ ಯಾವ ಜಪಿ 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 ಬಯ್ಯದ ಗಾಳಿ ಬಾರಿ ಸೂಪರ್ ಆಪುಂಡು ನೀ ಬರ್ಸಾರ್ಪುಣ ಅಂದ್. ಇನ್ಲ ರಾತ್ರೆ ಬಾರಿ ತೆಡಿಲ್ಲ ಬರೋದುಂಡು ಗುಡು ಗುಡು ಸುನ ಟಿವಿ ತಪ್ಪದು ಜತ ಇಂದೇ ತಪ್ಪದು ಜತ ಕೇಬಲ್ ತಪ್ಪದೊಡಿ ನೀ ದೀವೊಡ್ಚಿ ರಾತ್ರೆ ಕೇಬಲ್ ತಪ್ಪಾಲೆ ತೆಡಿಲ್ ಬಾರಿ ಬರ್ಪುಲಾಕುಂಡು ನಮ್ಮಲ್ಲಿ ಪುಂಜಿ ತೆಡಿಲ್ದೊಂಜಿ ಭಯಂಕರ ಪ್ರಾಬ್ಲಮ್. ಪಟ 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 ಹಾಕೊಂಡು ಪೂರ ರೂಮ್ ಸ್ವಿಚ್ ಸಾಕೆಟ್ ಪೂರ. ಯಜಮಾನ್ರ ಕಿಸೆಟ್ ಪಾಡ್ಲೆ ಕೈಟ್ ದಯಪತ್ತೊಂದು. ಅಜಿಪುರ ಹುಲಿ ದಿಕ್ಕದ ಬಾರಿ ಶೋಕ ಆಪುಂಡು ತಿಂಡ್ರ. ಏ ಪುಳಿ ಆತಂಡಿ ಬಾಯಿ ನೀರು ಬರ್ಪುಂಡು. ಪುಳಿ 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 ಹುಲಿ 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 ಆತ. ಅವಂಜಿ ಬಯಕೆಗೆ ಚೀಪೆ ಪುಳಿ ಪಾಡ್ಬೇರತೆ. ಅವು ಒಲ್ತು ಅವು ಓಲ್ತಿಕ್ಕೊಂಡಿಯೇ. ಬಯಕೆ ಬಾರ್ದೇರೆ. ಇರ್ನ ಎನ್ನ ಬಯಕೆಗೆ ಅಂಚೆನೆ ಹುಲಿ ಚೀಪೆ ಬಾರ್ದೇರೆ. ಶೇ ಶೇ ಶೇ. ಬಾರಿ. ಇರಾಗ ಅವುಲ ಆತುಂಡ ಬಯಕೆ ಪಾಡ್ದಿನೇರು ಯಾವ ಪಾಡ್ದುಜಿ ಇಂದೆ ಬೊರ್ಚಿ ಅವು ಕಲ್ಲು ದೀತಿನಿಯೇ. ಪುಳಿ ಉಂಡು ಪುಲಿ ಪುಲಿ ಪುಲಿಯಾ ಅಲ್ಲಯ ಕಾಯಿ ಪುಲಿ ಅದೇ ಆಪುಜಿ ಎಂಕ ಪರಂದ ಪುಲಿ ಇರಾಗ ಕಾಯ. ಆ? ಏ ಕಾಯಿ ಇಷ್ಟ ಆಗ್ತು ಕೆಲವರೆ ಕಾಯಿ ಇಷ್ಟ ಉಪ್ಪು ತಿಂತು ಅದೇ ಇಂದ ಮರ ಉಂಡಲೇ ಬೇರೆ. ಯಾವ ಲಾಸ್ಟ್ ಮುಟ್ಟ ಪೋಪುಜ ಯಾವ ಮುಲ್ತದ ಟರ್ನ್ ತೆಡಿಲ್ ಬರೋದು ಅಜ್ಜಿಲ ಹೊರ್ತೆ ಅಲ್ಲೇರು ಪೋಪನ್ ಪೋಪನ್ ಬೇಗಲ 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 ಪೈ ಪೈ ಪೈ. ಬಡ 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 ಹೊರ್ತಾವ ಕಾಲೆ ಮಣ್ಣಾಗ ಬಡ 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 ಉಟ್ಟವಲ ಕಾಲ. ದುಂಬೆ ಯಾನ್ ಏರುವ ಇರೆಂಕ ಹಾಕ್ಯಾರೆ ಇರೆ ಕಂಬಲ ತೂತುದ ಅವೇ ಸುರಾತು ನಂದು. ದುಂಬು ದತ್ತ ಐತ್ರಿ ಇಂಚ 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 ಬಡು ಬಡು ಇಂಚ ಬಲ್ಲೆ ಬತ್ತೆ ಕಾಲೆ ಬೋಯೇ ಅಜ್ಜಿ ಬೆಡಿ ಅಜ್ಜಿ ಬೆಡಿ ಯಾರಲ್ಲ. ಬಟ್ಟಿಗಂಡ ಪೊಡಿಯಾನಾಗ ಬಟ್ಟಿಗಂಡ ಮುಳು ಡೌನು ಜಪ್ಪೋಡುಲ. ದಾದಿರ ಸ್ವಿಂಗ್ ಅವು ಎಂಚ ಸ್ವಿಂಗ್ ತಂದು ಪೋವಾ ಇಂಜೆಕ್ಷನ್ ಕೊರ್ಲಕ್ಕ ಆವ ತಿರ್ತು ತೂಲೆ ಅವಲಲ್ಲೇ ಪೂರ ಕುತ್ತಿ ಕುತ್ತಿ ಉಂಡು. ಏ ರಕ್ಲೆ ಎಂಕ ಆಸೆ ಅಪ್ನಿ ಆನಂಚೂರು ಕುಲ್ವೆ ಓಯ್ ಎನ್ನ ಆ ಸ್ವಿಂಗ್ ಪೋತು ನೋಲ್ ಬರಬಾರ್ದಿರತ. ಆಯ್ತ ಆಯ್ತ ಚಟ್ನಿ ಮಲ್ಪುಜರೆ ಪುನರ್ ಪುಳಿ ತಪ್ಪುದ ಗೊತ್ತುಂಡೆ? ಹ? ಕಾಯಿ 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 ದಾಲ ಮಲ್ಪುಜ. ಅವಾರು ಕೊಯ್ನಿ ಕಾಯಿ ಪೊಕ್ಕಡೆಗ್ಲ. ಹಾ ಪರಂದು ನಂದು ಇದು ತಪ್ಪುದ ಎಂಚ ಚಟ್ನಿ ಸಿಕೆ ಬರ್ಪೋಡತೆ. ಹಾ ಪುರ್ಕಾವನು ಪನ್ಪೆರ್ ಇಜ್ಜನ ಉಪ್ಪು ಕೊದಿಪ್ಪು ನೈತ ಮೇಲ್ಡ್ ದೀಪೆರತೆ ಕುಡುಪು ದೀದು ಬುಲೇದಾತ ಆರವು ಈರು ಸುರುವೇನ ಅಜಪೆರೆ. ಎಲ್ಲಿಗೆ ಬಾರ್ಜ ಎನಿಕೆ ಎನಿಕೆ ಮಲ್ಪುಗ. ಎಲ್ಲ ಬಾರ್ಜ ಅಜಪರೆ ಆಗ್ತದೆ ಇದೇನು ಸೋಪ. ಅಂಚೆ ದೆಪ್ಪೇರ್ನ ಅವು ಬೋಡೆ ಬುಲೇದು ನೆಂದು ಲತ್ತು ಲತ್ತದಲ್ಲ ನಾರ್ದೆ ಪೋಡ ಬುಲೇದಣ್ಣ ನಾರ್ದೆ ಪೋಡ ಸಾರು ಮಲ್ಪುಜೇರ. ಸಾರು ಪೂರ ಬೊಚ್ಚೋಡು ನಾಳೆ ಯಾವುಜೆ. ಅತ್ತು ಅದತ್ತು ಬುರ್ಕಾದಿನ ಸಾಯ್ತೆ ಕ್ಲಾವ್. ಆಪುಂಡ. ಇದು ರದ್ದು ಪಾಡ್ಲ ತಪ್ಪು. ಇದು ಪರಂದ್ರಾಗಂಡ ಆಯ್ತ. ಆರಾಯ್ತ ಕಾಯಿ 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 ಕಂತೇರೋ ದಾದ. ಕಾಯಿ ದಾಯ್ತೆ ಕ್ಲಾಪ್. ದಾಯಿಗ್ಲಾಪ ಜೊತೆ ಉಪ್ಪುಡು ಬರ್ದಿಯಲ್ಲ ಅಲ್ಲಿ. ಎಂಚೇನು ಉಪ್ಪು ಅನ್ನ ಅವಾಂದು నేను ಉಪ್ಪು ಅನ್ನ ಅನ್ನ ಇದು ಪರಂದಂಡ ಉಂಗಾದಿನ ನಂಗೆ. ಸಾರದು ಉಂಡು ಚೋಲಿ. ಪುಳಿಸಿದ ಪರ್ರ. ಪಿತ್ತುಗೆಡ್ಡೆ ಅಂತ ಬಾರಿ. ಕೇಪಾಲಂತ ಕಣತ್ತು ಕೊಡ್ತೀವಿ ಹೋಟೆಲ್ ಇಪ್ಪನಾಗ ಇಲ್ಲ ತೊಂದರೆ ಇದೆ. ಸಾರ್ಗ. ಸಾರು ಕಟ್ಟು ಪುಂಚರಂಗಿ ಕಕ್ಕರೆ ಅಥವಾ ಬಾಪುಣತ್ತ ಇತ್ತು. ಓ ಒಟ್ಟೆನಾ? ಒಟ್ಟೆಗೆ ಮೂಲಿಜ್ಜ ಉಂಡು ಇಡ ಬೋಡ. ಎಂಕಿತ್ತದ. ಇಂಚ ಮುಗಿದು ನಾನು ಮುರಂಡಿ ಸಾರು ಮಲ್ತು ಒಂಚೂರು ಇಕ್ಕಿನ ಎಲ್ಲ ಕಣಪ್ಪೆ. ಒಟ್ಟೆ ಚೋಲಿದ ಒಳ್ಳೆಯದು. ಕೆಂಪು ಮುಂಚಿ ಪಾಡುನಾ? ಕಾಯಿ ಚಡ್ಡಿ ಅಲ್ಲ. ಚಟ್ನಿ ಕಾಯಿ ಮುಂಚೆ. ಕಾಯಿ ಮುಂಚ ಕೆಂಪು ಮುಂಚತ್ತ? ಕಾಯಿ. ಕಾಯಿ ಮುಂಚ ಒಂದು ಬೆಚ್ಚ ನೀರು ಮೈತದ ದೆತ್ತೆ ಕೊದಿಪುನ ನೀರು ಈತದ ಏತು ಪಾಡು ನಾವು. ಒಂತ ವಾಡ. ಈತ ತಾರೈ. ಈತ ವಾಡ. ಈತ ಯಾವ? ಯಾವ? ಒಂದು ದೆತ್ತಿ ವಡ. ಐನಾಲ್ಕು ನೀರು ನೀರು ಅದು ಕೊಂಡ ಪಾಡ್ಬೇಕು ಇಲ್ಲ. ಹೆಚ್ಚ ಬಂದತೆ. ಹೆಚ್ಚ ಇದು ಪಾಡು. ವಯಸ್ಸು ಹಾಕುದು ನಾನು. ಪೂರ ಕಜ್ಜು ವಾಡಲ್ಲ ಅವು ನೀರು ಆಯ್ತು ಹಾಕುದು. ಹಾಕುದಾ? ಹಾ. ಇವಾಗ. ನನ್ನ ಬೆಳ್ಳುಳ್ಳಿ ಪಾಡೋಡತೆ. ಬೆಳ್ಳುಳ್ಳಿ ಮಾಡಿ ಒಂದು ದಾಸೆ ಮಾಡಿ. ದಾಸೆಮಿ. ಹ್ಮ್. ಕಜ್ಜಿ. ಹ್ಞೂ ಸೀಟ್ ಹೋಗಿಟ್ಟೆ. ಓ ಸೀತೆ. ಒಂದು ದಾಸೆ. ದಾಸೆನ್ ಪಾಡು ಉಪ್ಪಡ್ಲ ಕಾವಂದೆ ಪುಳಿ. ಪುಳಿಯೇ ಬೊಚ್ಚ. ಪುಳಿ ಬಚ್ಚ. ಪುಳಿ ಇಲ್ಲ ಪುಳಿಕಾಯಿ ಒಂಚೂರು ಪಾಡು. ಅಗ್ಗಿ ತುಲೆಗೆ ಪುಲಿ ಉಂಡು. ಅವ ಬಚ್ಚಿ. ಮಸ್ತ್ ಪುಲಿ ಉಂಟು. ಅಪ್ಪ ಬಚ್ಚಿ. ಕಣಪೆಜ್ಜಿ ಪುಲಿ. ಬಾಳ. ಬಚ್ಚ. ಒಂಜಿ ಈತ ದಾಸೆ ಪಾಡು. ಚೂರ. ಚೂರು ಬೊಕ್ಕ ದಾಯ್ತ ಬೆಳ್ಳುಳ್ಳಿ ಮುಖ ದೀತಾನೆ. ಬೊಲ್ಲುಲಿ ಚೂರು ಮಲ್ಪಡತೆ ಬೆಚ್ಚ ಅನ್ಪಡತೆ. ಬೆಚ್ಚ ಮತ್ತು ನಾವು ಕಜ್ಜಿ ಮಾಡಿದ ನಾವು. ಬೆಚ್ಚ ಮಾಡ್ತಾನೆ ತಲೆ ಪರಿ ಮಾಡ ಬರ್ತದೆ ಬುದ್ದು ಬೇಕು ಮಲ್ಪಡ್ತದೆ. ನಾನು ಹೆಸರು ಹಾಕ್ತೇನೆ ಲೈಟ್ ಇಂಚ ಗೆಂಡಡು ಪಾಡ್ನ ಸೋಕ್ ಆಪುಂಡು. ಗೆಂಡ. ಅದೇ ಸೋಕ್ ಆಪುಂಡತೆ. ಇಂಚ ಮಾತ್ರ ನಾವು ಪರಿ ಮಾಡಿ ಪಾಯ್ತು ಪಾಡೋದು. ಸೋಂಡೆ ಪಡಕ. ಚೋಯ್ ಬಕರೆ. ಒಂದು ತಾರ ಈತುದ್ದ ಇದು. ಪಾಡೋದಕ್ಕೆ. ಹಾಂ ಕೆಲವು ಚೂರು ಕೂಡ ಮಾಡಿ ಅಡಿಗೆ ಮಾಡ. ಅಂದು ಪುರ್ಸೋತಿ ಇಜ್ಜಿನ ನಿಜ ಚೋಲಿ ಪೂರ ದೆಪ್ಪೋಡತೆ. నాకు పెద్దలు మాట్లాడుకున్నాను. ಆ ಪೆದ್ದಲ್ ದಿನ ಮರ್ದದ ಅವು ದೆಪ್ಪೋಡೆ ಅವು ಕಾಯಿನಾಗ ಬೊಳ್ಳೊಲಿದ ಮರ್ದದಲ್ಲ ಕರೆ ಕಮ್ಮಿ ಆಪುಂಡುಲೆ ಪೆದ್ದಲ್ ದಿನ ಮರ್ದು ಇಂಚನತೆ ಇತ್ತೆ ಆಸೆ ಆಪುಂಡು ಮರ್ದು ದಾದೆ ತೆಲಿಪುನು. ಮರ್ದು పెద్దోళ్ళు. ಮರ್ದು ತಿನ್ನಿಯರೆ ಪೆದ್ದೋಡೆನಾ ಮೇರ್ನೋಲಿ ತೆಲಿಪುವೆರ. మాట ಸಾಮಾನು ಪಾಡ್ದು. ಅವು ಒಂಜಿ ಗೊತ್ತು ಎಂಕ್ ಸಾಮಾನ್ದ ಆ, ಪೂರ ಸಾಮಾನ್ ಪಾರ್ದು ಒಂಜಿ ಅಡುಪುವೆರತೆ. ಪೊಡಿ ಮಾಡ್ತು. ಆ ಪೊಡಿ ಮರ್ದು. ಈತ ಈತ ಒಂದು ಪೂರ ಮುಗಿನಕ್ಕ ಅವು ಪೊಡಿ ಮಾಡ್ತು ದುಂಬು పెద్దోళ్ళు ಅದು ಎಲ್ಲ ಪಡ್ಕೊಂಡು ಪೂರ ದಿನ ಸಾಂಬಾರ ಅಂತ. ಒಂತೆ ಕುಣೆರ್ ಪುಳಿತ ತಪ್ಪು ಒಂಜಿ ಒಂತೆ ಬೊಕ್ಕ ಒಂಜಿ ಕಪ್ಪು ತಾರೈ ನಾಳೆ ಸಲ್ ಬೊಳ್ಳೊಲಿ ನಿಂಚ ಪೊತ್ತುದು ಬಾರ್ದೆ ನನ ಖಾರಾಗ ತಕ್ಕ ಕಾಯಿ ಮುಂಚಿ ಯಾನ್ ಮೂಲ ಐನ್ ಕಾಯಿ ಮುಂಚಿ ಪಾಡ್ದೆ ನನ ಉಪ್ಪತ್ತೆ ತಪ್ಪು ಒಟ್ಟಿಗೆ ಉಪ್ಪು ಮಾಡಿದೆ. ತಪ್ಪು ತುಂಬ ಸಣ್ಣ ಆಡ. ಉಪ್ಪು ಅವು ಬೊಕ್ಕ ಬಾಡ್ಗತೆ. ಹತ್ತು. ಇತ್ತೆ ಪುಳಿ ಬೊಡ್ಚತ. ಪುಳಿ ಬರ್ಚಿ ಪುಳಿ ಅವಿ ಪುಳಿ ಉಂಡು. ಒಂಚೂರು ದಾಸಿನಿಯಾ? ಹ್ಞೂ. ಆ? ದಾಸೆ ಪಾಡೋದು. ಒಂಜಿ ನಾಲರಿ. ಒಂಜಿ ರಡ್ಡು ಪಾಡು ದಾಸೆ ಒಂದು. ಸ್ಮೆಲ್ ಬರ್ತದಾ? ದಾಲ ನನಗೆ ಚಟ್ನಿಗೆ ದಾಸೆ ಇಷ್ಟ. ఉందా? ಹೌದಾ? ಯಾವ? ಯಾವ ಯಾವ. ಸುರು ಕಡೆಪೆ ಪಂಡ ಈತೇನು. ಅಲ್ಲ ತುಂದೇನು ತುಂಬಬಾರ್ದು. ಅಂದ. ಇದು ಸಣ್ಣ ನಿಧಾನ. ಸುರು ತಪ್ಪು. ಆಯ್ತು ಬೊಕ್ಕಲಂಗಿ ಎರಡು ಬಗೆ ಕೊಡಿಬಾರ್ದು ಬಾರಿಸೋಕಾತು. ಹಾ ಅಂದು. ಈ ಪುನಃ. ಪುನರ್ ಪುಳಿತ ತಪ್ಪು ಸಣ್ಣ ಆಯಿ ಬೊಕ್ಕ ಮೂಲ್ದಿ ಇತ್ತಿನ ಪೂರ ಮಸಾಲೆನ್ ಪಾಡ್ನು ಪುನರ್ ಪುಳಿತ ತಪ್ಪುದ ಚಟ್ನಿ ರೆಡಿ ಆಂಡ್ ಎಲ್ಲ ಟೇಸ್ಟ್ ತೋತುಜಿ. ಇಂದು ನಮ್ಮ ಅಜ್ಜಿನ ಸ್ಟೈಲ್ ಮಲ್ತಿನ ಚಟ್ನಿ ಎನ್ನ ಸ್ಟೈಲ್ ಡತ್ತು ಎನ್ನ ಸ್ಟೈಲ್ ಇಂಚತ್ತು. ಪುಲಿ ಪುಲಿ ಖಾರ ಖಾರ ಸೂಪರ್ ಉಂಡು. ಆಯುಷ್ ಟೇಸ್ಟ್ ಲಗೆ ಸೋಕೊಂಡಿಯಾ ದೋಸೆ ಪಾಡಿನ ಸೋಕ ಚಟ್ನಿ ರೆಡಿ ಆಂಡ್. ಓಕೆ ಚಟ್ನಿ ಆಂಡ್ ರಪಾಪ ಒಂಜಿ ಸೊಪ್ಪು ಮಲ್ಪುಗ ಮೆತ್ತೆಲ ಸಬ್ಬಸಿಗೆಲ ರಡ್ ರಡ್ ಕಟ್ಟಿತ್ತುಂಡು ಒಂಜೊಂಜಿ ಕಟ್ಟು ಮಧ್ಯಾಹ್ನ ಮಲ್ತುಂಡು. ಬುರ್ಚಿ ದಾದ ಬುರ್ಚಿ ಸೊಪ್ಪು ಬೊಕ ಬುರ್ಚಿ ಸೊಪ್ಪು ಬುರ್ಚೆ ಬೊಕ ಖಾಲಿ ಚಟ್ನಿಡಾ ಅಜ್ಜಿಡಕೇನು ಖಾಲಿ ಚಟ್ನಿ ಅಂದ್ ಯಾವ್ಗೆ ಅಡ್ಡಕೇನು ಪೋ ಯಾವ್ದಂದೆ ಅಲ್ಲ ಯಾವ್ಗೆ ಯಾವ್ಗೆ ಅನ್ಬೆ ಆರ್ ಬಂತಿನ ಕೇಂದ್ರ ಎಂದು ಬಂತಿನ ಕೇಂದಿ ಆಮೇಲೆ ಬಂತಿನ ಯಾತಿ ಓ ದೊಡ್ಡ ಖಾಲಿ ಚಟ್ನಿ ಯಾವ್ದು ಯಾವ್ಗೆ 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 ಎಂಚಿನೆ ಯಾವ ಬಟಾಪುಡು ಖಾಲಿ ಚಟ್ನಿ ಯಾವ ಇದೇ ಕಂದಿನ ಇಜ್ಜಿ ರೂಮ್ ಉಂಟು ಸೊಪ್ಪು ಅವೇ ಯಾವ ಚಟ್ನಿ ಅಂದು ಮೆರೆಗೆ ನೀರು ಹಾಕ್ತಿದ್ದಿಲ್ಲ ಅದೆಲ್ಲ ಫ್ರಿಜ್ ಇಡ್ತೀವಿ. ನಾನು ಎಲ್ಲರದಕ್ಕ ಅಂಡ್ ಎಲ್ಲರದಕ್ಕ ಸುರು ಮೀನು ಕೋರಿ ಒಕ್ಕ ಸೊಪ್ಪು ತರಕಾರಿ ಅರೆಗ್ ಬುಡ್ಚಿ ನಿಕ್ಲೆ ರಡ್ ಜನಕ್ಕೆ ಅರೆಗೆ ಎಂಚಲ ಹಾಕೊಂಡು ಎಲ್ಲರದಕ್ಕ ಮೀನು ಕೋರಿ ಮಾ ತೆತ್ತಿ ಪಾನೊಂದು ಬೊಕ್ಕ ಸೊಪ್ಪು ತರಕಾರಿ ಮೂಲೆಡೆ ಬೊಕ್ಕ ಮುಟ್ಟು ಜೇರು ಆಯ್ರಿ ಬೊಬ್ಬೆ ಎಲ್ಲ ಕಾಂಡದ ಸೊಲ್ಮೆಲ್ಲು ಮಾತೆರೆಗ್ಲ ಎಂಕ್ ಕೋಡೆ ಒನಸಾಯಿ ಬೊಕ್ಕ ಒಂತೆ ಕ್ಲೀನ್ ಪೂರ ಮಂತದ ಕುಲೊಂಡು ಕಮೆಂಟ್ಸ್ ಓದುಗ ಬಂದು ಕುಲೊಂದು ಜೊತೆ ಒಂದು ಕಮೆಂಟ್ಸ್ ಓದರೆ ಶುರು ಮಂತೆ ಆತನಾಗ ಅಡೆಗೆ ನಿದ್ರೆ ಬತ್ತುಂಡು ಬೊಕ್ಕ ಕಂಟಿನ್ಯೂ ಮನ್ಪೇರ್ನಾಯ್ಜಿ. ಸೊ ನನ್ನ ಕಂಟಿನ್ಯೂ ಬೊಡ್ಚಿ ನನ್ನ ಈ ವ್ಲಾಗ್ ಕೋಡೆದ ವ್ಲಾಗ್ ನಿನ್ನೆ ಕಾಂಡೆಗೆ ಇತ್ತೆಗೆ ಮುಗಿಪುಗ ತಿಕ್ಕುಗ ಇನ್ನು ಬೈ ಕಾಂಡೆಡ್ದು ಬೊಕ್ಕದ ಬೈಯದ ಹೊಸ ವೀಡಿಯೋಡು. ಅಕ್ಬರ್ ಬೀರ್ಬಲ್ನ ಕತೆ ಪನ್ರೆ ಪಂತೇರು ಸುಮಾರು ಜನ ಪನ್ಪೆ ಇನಿ ಇನ್ನಿತ ವ್ಲಾಗ್ ಇನಿ ಬಯ್ಯ ಪನ್ಪೆ ಅಂಚೆನೆ ಒಂಜಿ ಏರ ಕೇಂದಿರು ಬಯಕೆದ ಅರೆಗ್ಲ ಪನ್ಪೆ. ಓಕೆ ಈ ವ್ಲಾಗ್ ನಿಡೆಗೆ ಮುಗಿಪುಗ ನಮ್ಮ ತಿಕ್ಕಗ ಎಲ್ಲದ ಹೊಸ ವೀಡಿಯೋ ಅಡೆ ಮುಟ್ಟ. ಟೇಕ್ ಕೇರ್, ಬಾಯ್ ಬಾಯ್.